Guys, welcome back to my YouTube channel. Mata enchellare chapara pardande enna chapara pardande anchene panna mastana enna comment box comment mantittere enna Instagram ID pallende yan Instagram id ijjande itti dina anchite an code Instagram open mante Instagram da ID dada panna Chaitanya Pujari YouTuber endu follow manpule anchene an description ಡು paduve er pura enna subscriber lere akal pura follow mante manpule buka support manpule ite bukantu chautidantu gammate gammate ನನ್ನ ಚೌತಿನ ಮುಗಿಂಡು ಏತು ಬೇಗ ಬತ್ತು ಪರ್ಬ ಬೊಂಡು ಹೆಚ್ಚಿ ಬುಕ್ಕ ನಿಕ್ಲೆ ಪುರ ಗಮ್ಮತ್ ಇಂಕಲ ಗಮ್ಮತ್ ಮಂದೇರು ಸಿಂಪಲ್ ಅದು ಮಂತೇರು ಬುಕ್ಕ ಅಂತೂ ಗಣಪತಿ ಪುರ ಕುಲ ಆಯ್ತೇರು ಚಿತ್ರಪಟ ಪುರ ಕೋಡೆ ಗಣಪತಿ ನೀರಿಗೆ ಬಿಡ್ತೇರು ಚಿತ್ರಪಟ ನನ್ನ ಕುಲ ಇದುಂಡು ಇನಿ ಕುಲ ಇದ ಗಣಪತಿನ ಬಿಡ್ರೆ ಬುಕ್ಕ ಬಯ್ಯಪ್ಪ ಓಡ್ ನಮಕ್ ಮಸ್ತ್ ಗ್ರ್ಯಾಂಡ್ ಉಂಡು 52ನೇ ವರ್ಷ ಅದ ಅಂಚನೆ ಮಧ್ಯಾಹ್ನ ಲಂಚನೆಗೆ ಅಮ್ಮ ಪೋದಿತ್ತೇರು ಕುಲಾಯಿಗ ಮಸ್ತ್ ಜನ ಇತ್ತೇರು ರಶ್ ಪಂಡ ರಶ್ ಇತ್ತಿರಿಗೆ ಮಸ್ತ್ ಗ್ರ್ಯಾಂಡ್ಲಿ ತಿಂದು ಯಾ ಪೋತಿಚೆ ಹಂಗೆ ಕಾಲೇಜ್ ಇತ್ತು ಅಂಚೆ ಕಾಲೇಜಲ್ಲಿ ಬಣ್ಣಗಳ ಇಟ್ಟಾಣ ಬುಕ್ಕ ಪೋತಿಚೆ ಕಮ್ಮಲಿ ಜನ ಬಂದು ಪೋತಿಚೆ ಅಮ್ಮ ಪೋದು ಬತ್ತೀರು ಬಂದಿದ್ದು ಅಂಚೆ ಬುಕ್ಕ ಇತ್ತ ಪೋವೋಡು ಇತ್ತದ ಗೊತ್ತಿಜ್ಜಿ ಬರ್ಸರ ತೋಂಜೊಂದು ಬರ್ಸ ಬರ್ನ ಬೆಲ್ಲಿ ಪೂರ ಬುಕ್ಕ ಪೋಯಾರಪ್ಪಚ್ಚಿ ನಮಕ್ ಅಂಚೆ ತೋ ಅಲ್ಲ ಬರ್ಸ ಬೈಜಿ ಸಲ ಬರ್ಸ ಬೈಜಿ ಇನ್ನ ವರ್ಷಕ್ಕದ ಗಣಪತಿ ಬುಕ್ಕ ತೋಟ್ರಕ್ಕ ಊರುಂಡು ಜಾಲಿ ಅಂಚ ಇತ್ತೆ ಪೋಯಿನ ಬಲ್ಲಿ ನಾನು ಕರ್ಮ ಉಂಟು ತಿಂಟ್ರೇನ ಎಂಕ ನೆನಪೇಜು ಕೋಡೆ ತಿನ್ನೋಡು ನಿನ್ನೆ ಎಂಕತೆ ಹೌದಾದ ಬಣ್ಣ ಕರ್ಮ ತಿನ್ನು ಬುಕ್ಕ ಕಾಜಿಪ್ ಖಾರ ಬಣ್ಣ ಗೋಡೆ ತಿಂತಿಜಿ ಬುಕ್ಕ ಇತ್ತು ತಿನ್ನೋಡು ಪೂರ ಆರ್ಡರ್ ತಿಂದು ತಿಂತೆ ಇತ್ತು ಮಲ್ಲ ಇತ್ತು ಇಪ್ಪನೆ ಪೂರ ತಿಂದು ತಿಂದು ಖಾಲಿ ಅದು ಅಕ್ಕ ಅಕ್ಕ ಕೊಡ ಅಂತಲ್ಲ ಯಾನ್ದ ಎಪ್ಪ ನಾನು ಏನು ಖಾಲಿ ಮಾಡ್ತಾರೆ ದುಂಬು ತಿನ್ನು ಕೋಡೆ ಚಿತ್ತೇನು ತಿಂದು ಬಿಡ್ತಾಳ ದುಂಬು ಚೆನ್ನಾಗಿ ತಿಂದ ಕರ್ಮ ತಂದು ಬಿದೆ ಬುಕ್ಕ ನಾನು ತಿಂದರೆ ಆತನ ಕೋರಿ ಎಲ್ಲ ತಂದು ಮೂರೊಂಜಿ ಕುಳ್ಳು ಕರಗಾಲಿ ಲೈಟ್ ಅಪ್ಚಿ ಲೈಟ್ ಕತ್ತಲ ಕತ್ತಲ ಗಂಟೆ ಅಂದು ಬರ್ತೇನೆ ಒಳ್ಳೆ ಬುಕ್ಕಲ್ಲಿ ಚಾಪುಂಡು ಈ ಸಲ ಕರ್ಮ ಮಸ್ತ್ ರೇಟ್ ಮಸ್ತ್ ರೇಟ್ ಪಂಡೇರಿ ತಗೋತೀವಿ ಬಡ್ ಅಂಡ ಕರ್ಮ ಜಾಸ್ತಿ ಉಂಟಲ್ಲಿಗೆ ಖಾರ ಕಜಿಪು ಕಜಿಪು ಖಾರ ಉಂಟು ಕಜಿಪು ಕುಟ್ರೆ ಇದೆ ಖಾರ ತಿನ್ಬೇಕಲ್ಲ ಖಾರ ಅಲ್ಲ. ಏನ ಕರ್ಬ ತಿಂದದಂಡು ನಾಲ್ಕು ಪುರ ಉರಿಯೊಂದುಂಡು ನಾಲ್ಕೆ ಪುರ ತಿಂದು ಪುರ ಅದಾಂಡಮ್ಮ ಮುಗಿನ ಬೇಚಾರ ಇಸ್ಬೇಕಾ ಅಮ್ಮೆ ಕ್ಲೀನರ್ ಒಂದು ಕೋಡೆ ಮುಲ್ಪ ಕುಲೆ ನಾಟಕ ಇತ್ತುಂಡು ಅಂಚ ಪಂತಿಜ ಪಂಡಿತು ಅರಡ ಪಂದ ಅರೆಗೆ ನೆನಪಿಚ್ಚಿ ತೋಜು ನಮಕ್ ಕಂದುಲ ಕೊಡ್ತಿತ್ತಾರೆ ಹಾಜಿಲ್ಲ ನೆನಪಿಚ್ಚಿ ತೋಜಿತ್ತು ಪಂದುಲ ನಿಕ್ಲು ಪಂತಿಜ ನಾಟಕ ಪೋತಿಜ ಅಂದು ಕೊಂಡು ನಾಟಕ ಪೋಚದ ಅಪ್ಪಣ ಮುಲ್ಪಲ ಎಂದಿತ್ತು ಗಮ್ಮತ್ತು ಮುಲ್ಪಲ ಗಣಪತಿ ಅಲ್ಪಲ ನಾಟಕ ಇತ್ತು ಅಲ್ಪ ಮುರಲ್ಲ ನಾಟಕ ಇತ್ತು ಶಿವದೂತ ತಗೊಳ್ಳಿಕ್ಕೆ ಚಿತ್ರಪಟ ಹೇಳಿತ್ತು ಅವಳ ಮಸ್ತ್ ಹಿಡಿತು ನಾಟಕ ಬುಕ್ಕದಾದ ಪಂಡ ನಾನು ಯಾಕಡೆ ಕಾಲೇಜ್ ಇರ್ಲಂಚನೆ ಯಾರೋ ಬೈದಾರ ಪೋತಿತ್ತು ಲಾಗ್ಮನ್ ಪರ ಹೆಚ್ಚು ಗಣಪತಿ ತೂದು ಬತ್ತೆ ಅಶೋಕುಂಡು ಗಣಪತಿ ಅವು ನನ್ನ ಯಾಪ ಸೋಮವಾರ ನೀರು ಪಟ್ಟಿಗೆ ಇತ್ತಂತ ಫುಲ್ ಗಣಪತಿ ನಿಂದು ಪೋತ ಯಾಳ ನೆನಪಿಲ್ಲ ಮುಗಿನ ಕಾಲೇಜ್ ಕೊಲ್ಲುದಿನ ಕಾಜು ಪೂರ ಕಟ್ಟಾದು ಬೋಂಡು ಕಟ್ಟಾದು ಖಾಲಿ ತಾಯಿನುಂಡು ಯಾನೊಂಜಿ ಏತು ಏತು ಪಾಡ್ತ ಏಳೆ ಮನೆತು ಪತ್ತೆ ಬಲ್ ಕಾಜಿನೆ ಅಪುರ ಕಟ್ಟಾಣ ಕಟ್ಟಾಯಿನ ಪಂಡ ಇಂಚ ಪಂಡ ಯಾಂಗ್ ಕುಂಟಾರ್ದು ಕುಂಟಾರ್ದು ನಂಗೆ ಅವು ಕಟ್ಟದು ಪೋಪುಂಡು ಅವಿಂದು ಕುಂಟಾರ್ನಾಗ ಎಂಕ್ ನೆನಪುಲ ಆಪುಜಿ ಕುಂಟಾರ್ದಾಗ ದೆಪ್ಪೆರೆ ಬೊಕ್ಕ ಅದ್ರ ಬೇಲೆ ನಾವು ಕಟ್ಟಾದು ಪೋಪುಂಡು ಅಂಚ ಕಟ್ಟಾಣದ ಮೆಂಕ್ ಟೆನ್ಷನ್ ಇಜ್ಜಿ ಕಾಟೇಜ್ ಉಂಡು ಎತ್ಲ ಉಂಡು ಬಲೆ ಪೋಯರ್ಸ್ ಆಯ್ತು ಪರ್ಸ ಪುರುಂಡು ಯಾನ್ ಪೂರ ಅಂಚೆ ದೆತ್ತಿತ್ತೆ ಕೆಲದ ಕಟ್ಟಾಣ ಪೂರ ಪಂಡ ಎನ್ಕ್ ಬಲೆ ಯಾನ್ಕ್ ಬ ಉಂದು ಕಾಜಿ ಪಂಡ ಮಸ್ತ್ ಇಷ್ಟ ಕಪ್ಪದ ಯಾನ್ ಬೇತೆ ಹೂ ಕಾಜಿರ ಪಾಡ್ಜಿ ಕಾಜಿ ಅದು ಇಷ್ಟನೇ ಇಜ್ಜಿ ಯಾನ್ ಖಾಲಿ ವಾಚ್ ಮಾತ್ರ ಪಾಡ್ನಿ ಕೈಕ್ ಅಂಡ ಕಾಜಿ ಪಾಡ್ನಿ ಪಂಡ ಗೌರಿ ಪೂಜೆದ ಮಾತ್ರ ಗಮ್ ಅವು ಮಸ್ತ್ ಎಂಕ್ ಇಷ್ಟ ಕಪ್ಪು ಕಾಜಿ ಅಂಚದ ಅವು ಮಸ್ತ್ ಯಾಪ ಪೋರ್ಸ ಪೂರ ಜನ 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 ಒಂಜಿ 10 15 ಒಂಜಿ ಕೈಕ್ ಪೊಗ ದುಂಪಾಡುದು ಇಲ್ಲಡೆ ಕುಲ್ಲಂಗ ಪಾಡು ಕೈಕ್ಲ ಪಾಡ್ದು ಒಂಜಿ ಜಿಗ್ ಜಿಗ್ ಅಂತ ಇತ್ತೆ ಕಾಲೇಜ್ ಕಥ ಅಂಚದ ಅತ್ತುಜಿ ಅಂಚ ಈ ಸಲ ನಾಲ್ ಐನ್ ಎತ್ತಿನ ಆತೆ ಬಾಕಿ ದೇಜಿ ಒಂಜಿ ತೊಂಡು ಕೊಡ್ಚಿ ಉಪ್ಪಾಡ ದೆತ್ತ ದಾಯ ಪೊಕ್ಕಡೆ ಪೊಡಿ ಮನ್ಪುಂಡು ಉಪ್ಪಾಡಂಚೇನಿಂದು ಅವು ಸೋಗ್ ಅದು ಪೊಕ್ಕಡೆ ಪುಡ ಪೆರಬಲ್ಲಿ ಅಂಚ ಕಲಿತ ಪಾಡ್ತೀನಿ ಪೊರನಾಗ ಚೂರು ಪಾಡುವ ಒಂಜಿ ನಾಲೈನ್ ಒಂತ ಸಮಯ ಉಪ್ಪುಂಡು ಬುಕ್ಕ ದೆಪ್ಪೆ ಬಟ್ ಹಿಂಗೆ ಗುಂಟಾದ್ನ ಪೂರ ಕಿರಿಕಿರೆ ಗುಂಟಾದ್ನಾಗಂತ ಪೋಪುಂಡೆ ಪೊಡಿ ಅಂತ ಅದನ್ನ ಬೇಲಣ್ಣಗಂತ ಪೊಡಿ ಅದು ಪೋಪುಂಡೆ ಏತಾಂಡಲ್ಲ ಇದು ಸಣ್ಣ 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 ಮರಳಿ ಕೆಕ್ಕಿಲ್ಲ ಎಂಚಾದಿತ್ತೇನೆ ಇದು ಸರಿ ಆಗ್ತದೆ ಅಲ್ಲೇ ಪಂಡು ಪಂಡು ಸರಿ ನಮ್ಮ ನೆರವು ತಿರ್ಬೋದು ಯಾಪ ಜಂಚಿರ್ ಪಂಪು ಅಲ್ಲಿಗೆ ಹೋದಂಚಿತ್ತು ಸರಿಯಾದ ಪುಂಡು ಇತ್ತದಾದನು ಮಂತದಿಲ್ಲ ದಾದ ತಿಂಡಿ ಮಂತೀನಿ ಅಲ್ಲಿಗೆ ನಾವೇ ಬೇಲೆ ತಿಂಡಿ ಮತ್ತದು ಇಲ್ಲ ನಾನು ಹೋಟ್ಲ್ ಕೊಡೋಲ್ಲ ಅಲ್ಲಿ ದಾಸನ್ನು ಸ್ನ್ಯಾಕ್ಸ್ಗೆ ಇದೊಂದು ರೆಡಿ ಆಗ್ತಿತ್ತು ಯಾಕಂದ್ರೆ ಬೊಟ್ಟೊಂದು ಅದು ಬಿಟ್ಟು ಸ್ನ್ಯಾಕ್ಸ್ ರೆಡಿ ಮಂದು ದೀತಲ್ಲ ಮಸ್ತ್ ಬರ್ತುಂಡು ಏನೇ ಅಲ್ಲಿ ಬುಕ್ಕದಾದ ಬೆಳೆ ದಾದ ಬೆಳೆ ಜವೆ ಬೇಲೆ ಬಟ್ ನಮಗೆ ಒಂದು ಒಡೆ ಪೋತೀನಿ ಕೂರ್ಲು ಮಿಚ್ಚು ಪೋತೀನಿ ಕಾಯಿ ಬಿಡಬಾರ್ದು ಒಂಜಿ ತಿಂಕ ಅಲ್ಲಿ ಕಾಯಿನ ತಿರ್ತು ದೀತೇರು ಡಬ್ಬೇಲೆ ಅಂಚು ತಿಂತು ದೊಡ್ಡ ಮುಪ್ಪಡು ಬರ್ತದೆ ಮುಪ್ಪಡು ಅಪ್ಪು ತಗೊಂಡು ಪಿಚ್ಚನೆ ನಾ ತಿಂಬಲ್ ಬಂದವು ತಿಂತಾರೆ ಚುರುಪು ಜಾಸ್ತಿ ಆಗ್ತದೆ ಮಾತ್ರ ಅಮ್ಮ ದೊಡ್ಡ ಅದು ಉಪ್ಪು ಬಂದ್ರೆ ಗಂಜಿ ಅಂತ ಸ್ವಲ್ಪ ಪಿಚ್ಚೆ ತಗೊಂಡು ಅಪ್ಪು ಅಪ್ಪ ಅದು ಎಂತ ತಿಂಬ ಅಪ್ಪು ನಮ್ಮ ಅಪ್ಪು ಅಲ್ಲಿ ಬರ್ಪುನೇ ಜಲ್ಲ ಮಲ್ಲ ಗೊತ್ತು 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 ಖುಷಿ ಅನ್ಕೊಳ್ಳೋದೇನೆ ಟಿಲೋ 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 ಟಿಲ್ಲುಗೆ ಚೂರು ಡಿಮ್ಯಾಂಡ್ಸ್ ಇರತ್ತೆ ಟಿಲ್ಲು ಟಿಲ್ಲೋ ಟಿಲ್ಲಿತ ಭಾರಿ ಜೋರು ಆತಲ್ಲ ಅದು ಪಾಪ ಇತ್ತೇನೆ ಭಾರಿ ಸಾರ್ ಆತಲ್ಲ ಟಿಲ್ಲುಗು ದಾನೆ ಮೀನಾ ಮೀನು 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 ಮೀನಾ ತಿಲ್ಲುಗು ಮೀನಾ ತಿಲ್ಲುಗು ಮೀನು ಟಿಲ್ಲುಗು ಮೀನು ಟಿಲ್ಲುಗು ನಾಯಂಪುಂದೆ ಪುಚ್ಚಪುರ ಬೈದಂಡೆ ಪುಚ್ಚಪುರ ತೂಂದು ನಾ ಮೀನು ಪಾಡ್ರೆ ನಾನು ಆತ ತಿಲ್ಲು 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 ಟಿಲ್ಲು ಅಂತ ಟಿಲ್ಲು ಮಸ್ತ್ ಕತ್ತು ಬೈದಂಡಿದ್ದೆ ಟಿಲ್ಲು ಟಿಲ್ಲ ಟಿಲ್ಲು ಭಾರಿ ಜೋರಾತಲ್ಲ ಇವಾಗ ನೀ ದಂಡ ಮಂತಂದಿಲ್ಲ ನನ್ನ ಫ್ರೆಶ್ ಅಪ್ ಪೂರ ಇರಂಡು ದಾಪಂಡ ನನ್ನ ಕುಲಾಯಿಗೆ ಪೋಡತ್ತೆ ಅದಕ್ಕೋಸ್ಕರ ರೆಡಿ ಪೂರ ಇರಂಡು ನಾನು ಒಂಜು ಗಂಟೆ ಐಕೆ ಬೋಡು ಮಾತೆಲ್ಲ ಬೇಗ ಬಾಡೋದು ಡ್ರೆಸ್ ಪೂರ ನಾಡು ಡ್ರೆಸ್ ಗೊತ್ತಿದೆ ನಮಕ್ ಮಾತ್ರ ಕಾಯ್ತಲ್ಲ ಮುಲ್ಪ ನಡ್ತಂದು ಬಾಯಾರೆ ಆತೆ ಜಿಂಜದಲ ಬಾರಿಚ್ಚಿ ಜದಲ ಆತ ಟೆನ್ಷನ್ ಇಜ್ಜಿ ಮುಲ್ಪನೆ ಬರ್ಪು ನಮ್ಮ ಕೊರೊಟ್ಟು ತೊಂಡ ಅಡೆಗೆ ಪೋಪುಂದಲ್ಲ ಅಡೆ ಪೋಪು ಜಮ ಆಯ್ತಂದಲಾಗ ಅಂಚತ್ತೆ ಅಂಚ ಐತೆ ನಾನು ಅಂಚ ಪೋಪು ನನ್ನ ಫ್ರೆಶ್ ಅಪ್ ಆದ ರೆಡಿ ಅವ್ರು ಬುಕ್ಕಿ ಜನ ಮನೆ ಇರ್ಪೇರು ಬೇಗ ಪೋಡು ಬೇಗ ಮೀನು ಹಾಕೋದು 8 ಗಂಟೆ ಗೊತ್ತಿಜ್ಜಿ 8 ಗಂಟೆಗೆ ಅಲ್ಲಿ ಬರ್ತಿಪ್ಪಿ ದಂಡು ಗೊತ್ತಿಜ್ಜಿ ರೆಡಿ ಅದಿತ್ತ ನಂತರ ಗಲೀಜು ಬೇಗ ಬಾರ ನಮ್ಗೆ ಗೊತ್ತಾನ ಬಲ್ತನಂಡು ಅಂಚ ಅಂಚೆ ನಿಕ್ಲಿಗ್ಲೇ ವಿಡಿಯೋ ಇಷ್ಟ please subscribe like share bye.